ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ದೇನ ಸೀಡ್ಸ್ ಪಾಡ್ದಿತ್ತಿನ ನೆಟ್ ಪ್ಲಾಂಟೆಡ್ ಒಂಜಿ ಫ್ಲವರ್ ಆತನ್ ಪೋಸತ್ ಬಾರಿ ಖುಷಿ ಆಂಡ್ ಎಂಗ್ ತೂದು ಅಂಚನೆ ಕೂಡ ಒಂಜಿ ಮುಗ್ಗೆ ಆತನ್ ತುಲೆಂದು ಗೊತ್ತುಂಡೆ ಸನ್ಫ್ಲವರ್ದ ಒಂದು ದೈ ಆತ್ ಗ್ರೋತ್ ಆತುಜಿ. ಯಾನ್ ಮೀಶೋಡ್ದು ನೆಕ್ಕೊಂಜಿ ಒಂದು ಕನಪದೆ ಒಂಜಿನ ಗೊಬ್ಬರದ ಒಂಜಿ ಸೀಡ್ ಲಕ ತಿಕ್ಕುಂಡು ಅಯ್ನ ಕನಪದೆ ಅಯ್ನ ಪಾಡೋಡ ಹತ್ರ ನನ ಬೊಕ ಅವೆನಿತ್ತೆ ದೊಂಬು ಬೂರ್ನ ಅಲ್ಪ ಶಿಫ್ಟ್ ಮನ್ಪೊಡು. ಸನ್ಫ್ಲವರ್ಗೆ ಪಲ ದೊಂಬು ಬೂರುಡತೆ ಈ ಸೈಡ್ ಶಿಫ್ಟ್ ಮನ್ಪೊಡು. ಇನ್ನು ಒಂಚೂರು ಬ್ಯುಸಿ ಇಲ್ಲ, ಇನ್ನು ಆಂಡ ಬೈಯಡ್ ಶಿಫ್ಟ್ ಮನ್ಪೊಡು ಈ ಸೈಡ್ಗೆ. ಪೂ ತೂತು ಮನಸ್ಸಡ್ ಮಸ್ತ್ ಖುಷಿ ಆಂಡ ಇಂಚಿನನೆ ಕಲರ್ ಕಲರ್ದ ಪೂವ ಆವಡ್ ಪಂದ್ ಎನ್ನೆ ನಾಡ ಮಸ್ತ್ ದೈ ಉಂಡು. ಎಂಗ ಪೊಳಲಿಕ್ ಪೋರುಂಡು ಇತ್ತೆ ಪೊಳಲಿಕ್ ಪಿದಾಡ್ನು ಎಂಕಲ್ ಪುರಾಲಿಗೆ ಪಿದಾಡ್ನಿ ವರ್ಷ ಎಂಕ್ಲೊಟ್ಟಿಗೆ ಬರ್ಪೆಗೆ ಲಿಶುಗಿನಿ ಅಂಗನವಾಡಿ ಡಾಕ್ಟರ್ ಬರಿಯಾರ ಅಂಚ ಲಿಶು ಅಂಚಿ ಪಿದಾಡ್ದೆ ಡಾಕ್ಟರ್ ನಡೆ ಪಿದಾಡ್ದೆ ಲಿಶು ಡಾಕ್ಟರ್ ಪಾತಿರ್ದು ಬಲ್ಲೆ ಬೇಗಲೆ ಪುರಾಲು ಪೋದು ಬರ್ಪೆ ಅವೇ ಈರ್ಲ ಚಿನ್ನುಲ ಕುಲ್ಲೆ ಬೊಕ್ಕ ಬೈಯಡ್ ಪುರಾಲು ಪೋಯ್ ಅವೇ ಬಾಯ್ ಬಾಯ್. ಅವನಿಗೆ ಅಳು ಬರ್ತಾ ಉಂಟಾ ಅಲ್ಲ ಅಲ್ಲ ಅವನಿಗೆ ಅಳು ಬರ್ತಾ ಉಂಟು. ಲಿಶು ಅಂಗನವಾಡಿ ಇಡ್ತು ಬಂದೆಟ್ಟೆನ್ನ ಪಿದಾರ್ದ ಆದಿಜ್ಜಾಂಡ್ ನನ್ನ ಪಿದಾರ್ನಾಗ ಲಿಶು ಅಂಗನವಾಡಿ ಇಡ್ತು ಬೇಗ ಬತ್ತೆ ಅಂಚ ದಾಯಲ್ ಎಂಕ್ಲೊಟ್ಟಿಗೆ ಬತ್ತೆ ಭಾರಿ ಖುಷಿ ಇಟ್ಟು ಬತ್ತೆ. ಆಗ ಪೊಡಿಗೆ ಅವಂತು ಎಂಕ್ಲು ಬುಡ್ತು ಪೋತ ಬಂದು ತುನಗೆ ಎಂಕುಲು ಇತ್ತತೆ ಜಾಲಡ್ ಭಾರಿ ಖುಷಿ ಆಂಡ್ ಎಂಕುಲು ರೆಡಿ ಅವೊಂದು ಇತ್ತ ಪಿದಾಡಿಯಾರ ಅಪ್ಪ ಬತ್ತೆ ಮಾಮಿಲ್ಲ ಬೈದೇರು ಇತ್ತು ಚೂರು ಎಂಕಿಂಜ ಬೇತೆ ಬೇಲೆ ಉಂಡು ಅಂಚನೆ ಜಾತ್ರೆಗೆ ಸಾಮಾನು ಕನರುಂಡು. ಕರ್ಮು ಜ್ಯೂಸ್ ಬೋರ್ಡ್ಗೆ ಬಾಜಿಲಾತಂಡು ಎಂಕುಲ ಜೋರು ಬಾಜಿಲಾತಂಡು ಅದಕ್ಕೋಸ್ಕರ ಕರ್ಮು ಜ್ಯೂಸ್ ಪಕ್ಕ ಬಂದು ಕರ್ಮು ಜ್ಯೂಸ್ ತಡೆ ಬತ್ತ. ಇತ್ತೆ ಗ್ಯಾಸದ ಪ್ರಾಬ್ಲಮ್ ಉಂಡತೆ ಅಂಚ ಮುಲ್ಪ ದಿಕ್ಕೆಲ್ ಪಾಡ್ದು ಪೂರಿ ಮತ್ತು ಫ್ರೈ ಮಂತೊಂದಿತ್ತೇರು ಹೋಟೆಲ್ದಾಕುಲು ಮೊಕ್ಕಲನೆ ಜ್ಯೂಸ್ ಸ್ಟಾಲ್ ಎತ್ತೀನಿ ಕರ್ಮು ಜ್ಯೂಸ್ದ ಅಂಚಕ್ಕಲು ಜ್ಯೂಸ್ ಬಂದು ನೆಟೆ ಕುಲ್ದಿತ್ತ. ಅಂಚನೆ ತವತೆ ತುಲೆ ಮುಲ್ಪ ತವತೆ ಮನ್ಪೇರು ಬಚ್ಚಂಗಾಯಿ ಪಾಡ್ವೇರತ್ತೆ ತೋಟಟ ಅಕ್ಲು ಐಡೇಟ್ ತವತೆಲ್ಲ ಪಾಡ್ವೇರು ಅಂಚೆ ತವತೆ ಸೇಲಿಗೆ ದಿತ್ತೇರು ಊರ್ದ ತವತೆ ಕಣ್ಣೆ ತುಲೆ ಇತ್ತು ರಶ್ ಉಂಡು. ಮಧ್ಯಾಹ್ನ ಅಂತೂ ನೆಟೆ ಕಾರ್ ಪಾಡಲ ಜಾಗಿಜ್ಜಿ ಎಂಕ್ಲ ನೆಟೆ ಬೈದಿನ ಕೆಲಸ ಪೂರ ಆಂಡ್ ಎಂಕ್ಲು ನಾನು ಇಲ್ಲಡೆ ಪಿದಾಡಿ ಎಂಕ್ಲು ದೇವಸ್ಥಾನದ ಅಂಚೆ ಪೋಂದಿಜ್ಜ ರಶ್ ಲೆಪ್ಪುಂಡು ಬಂದು ಬೈಯಾಡ್ ಪೋರೆಂಡು ಎಂಕ್ಲೆ ದೇವಸ್ಥಾನಗೆ ವರ್ಷಲಲ್ಲಿ ಶುಲವ್ಲೆ ತಿಂದೇರು. ಮಧ್ಯಾಹ್ನಗ ಕೋರಿ ಭತ್ತ ಆಯ್ತು ಕೋರಿದ ಕಜಿಪಾವಡು ಇದು ಜಾತ್ರೆದ ಸಾಮಾನು ಗಡಿದ ಮುಂಚಿ ಮಾತ ಪುರಾಲು ಪೋಂಡ ಒಂದೊಂಜಿ ಕಂಪಲ್ಸರಿ ಬರ್ತದೆ. ಸಮೋಸ ಹೋಟೆಲಿಗೆ ತಿಕ್ಕೊಂಡದ್ದು ಆ ಸಮೋಸದ್ದು ಈ ಸಮೋಸ ಎಡ್ಡೆ ಟೇಸ್ಟ್ ಇತ್ತು. ಒಂದೊಂಜಿ ಎಮರ್ಜೆನ್ಸಿಗೆ ಬೋರ್ಡ್ ಹಾಪುಂಡು ಐಕ್ ಅಂತೀನಿ ಒಂಜಿ ಪ್ಯಾಕೆಟ್ ತಿರ್ತು ಬೋಡ್ನು ಚಿನ್ನು ಆಜಿ ಪ್ಯಾಕೆಟ್ ಇಜ್ಜ ಉನ್ನದ ತಿರ್ತದಿಲ್ಲ. ಸಮೋಸದೊಟ್ಟಿಗೆ ಬೈಯದ ಚಾ ಮಧ್ಯಾಹ್ನ ಪುರಲಡ್ದು ಬತ್ತ ದೊಂಬು ಸಾಕಾಂಡು ಕೊಜಪುಡು ಉನ್ನಿ ಕೋರಿದ ಕಜ್ಪು ನಾನು ಅವಳು ಅಥವಾ ಶೋ ಕೊಜಪುಡ್ ಲಾಯ್ಕಾಯ್ಜ ಒಂದೊಂದು ಪೀಸ್ ಕಬಾಬ್ ಫ್ರೈ ಮಂತಲ್ಲ ಮಗಲ ಕಜ್ಪು ನಾನು ಅವಳು ಮತ್ತೆ ಸಮೋಸ ಎಲ್ಲ ಚಾಲ ಪಿದಾಯ್ತು ಯಾರಾಬ್ಜಿ ದೊಂಬುಡು ಯಪ್ಪ ಎಂಚ ಚೆಂಡು ಕೋರಂಡ ಇನ್ನು ರಡ್ನೆ ಚೆಂಡು ಪುರಾಳ್ಡು ಒಂದಿತ್ತು ಚೆಂಡಕ್ಕೆ ದೊಡ್ಡ ಪೊಯ್ ಪಂಡೇರು ಒಂದು ಕೋರಿ ರೆಸಕ್ ರೊಟ್ಟಿ ಕಂದತೆ ಅಂದ ರೊಟ್ಟಿಗೊಂತ ರೆಸೆ ಇಪ್ಪಡು ಬಂದು ಒಂದು ಸುಕ್ಕಾಗ ಮಸಾಲ ರೆಸತ್ತ ಮಸಾಲ ನೆಟ್ಟೆ ಉಂಡು ಮೊಕ್ಕೊಂದು ಸುಕ್ಕಾಗ ತಾರಾಯಿ ಸ್ವಲ್ಪ ಕೋರಿ ಕ್ಲೀನ್ ಒಂದುಂಡು ಮೂಲು ಅಕ್ಲ ಫ್ಯಾಮಿಲಿದ ಅಕ್ಕಲು ಒಂದು ತೂ ಒಂದುಲ್ಲೇರು ಮೊಕ್ಕುಲಾದ ಮನ್ಪುನು ಅಕ್ಲೆ ಗೊತ್ತು ಅಕ್ಲನೆ ಕುಟುಂಬದ ಅಕ್ಕಲು ಬನ್ನಲೆಡುಲ್ಲೇರು ಅದಮ್ಮೆ ರಾಜಾ ರಾಜಾ ಇಕ್ಲ ಫ್ಯಾಮಿಲಿದ ಅಕ್ಕಲು ಉಲ್ಲೇ ರೈಟ್
ಪೊಳಲಿದ ಚೆಂಡಗೆ ಪಿದಾಡ್ನಿ ಇನಿ ರಡ್ನೆ ಚೆಂಡು ಅಂಚ ಪೋತ್ ಬರ್ಕ ಪಂದ್ ಪಿದಾಡ್ನಿ ಇತ್ತೆ ಗಂಟೆ ಆಚರಣ್ ಆಚಿನ ಅಲ್ಪ ಅಂಡ್ ಇತ್ತೆ ಆದಿಪ್ಪುಂಡು ಚೆಂಡು ಪಾರ ತಿಪ್ಪೆರ್ ಎನ್ಮರೆ ಪೂರ ಆಪುನು ಅವ್ರು ಮಲಾಪುನವ್ರ ಚೆಂಡು ಮುಗಿನಾಗ ಚೆಂಡು ತೂದು ಒಂಜಿ ಸುತ್ತು ಸಂತೆ ತಿರ್ಗದು ಬರ್ಪುನು ದೇವಸ್ಥಾನಕ್ಕೆ ಪೋಂದಿಜ್ಜ ಇನಿ ಮಾತೆರ್ಲೇನಿ ಮಾಮಿಲ ಬರ್ಪೇರಾರೆ ಬೊಕ್ಕೆಲ್ಲ ರಶೀಡ್ ಪೂರ ಆಪುಜಿಗೆ ಈ ಕಾರೆ ಪಂದಿ ಇನಿ ಪೋದು ಬರ್ಕ ನೀನು ಒಂತೆ ರಶ್ ಕಮ್ಮಿ ಇಪ್ಪುಂಡು ಬೊಕ್ಕ ನನ್ನ ಪೋದು ತೂಡು ಇದು ದಿನೋಲ ರಶ್ಶೇ ಉಂಡು ಮುರನಿರ್ದಿಂಚಲ್ಲ ವರ್ಷಗೂ ದಾದನ ಮೂಡಿಜ್ಜಿ ಬೋರ್ಡು ಬೊಡ್ಚಿ ಪಂದಿತ್ತೆ ಪಿದಾಡ್ನಿ ಆಯ್ತಾ ಜಾತ್ರೆದ ವೈಪ್ ಸ್ಟಾರ್ಟ್ ಆಪಿನೇ నేను ಮತ್ತೆ ತುನಗೆ ಎಂಕ್ಲು ಬ್ಯಾಕ್ ಸೈಡ್ ಬರ್ಪುನು ಜಾತ್ರೆದಪ್ಪಗ ಎಂಕ್ಲು ಅಲ್ಪ ಒಂಜಿ ರೋಡ್ ಉಂಡು ಅಲ್ಪ ಬತ್ತದ ಕಾರ್ ಪಾರ್ಕ್ ಮಂತ್ ತಿರ್ತು ನಡತೊಂದು ಬರ್ಪುನು ಕೊಲಂಬಸ್ ಜನಕ್ಲು ಕುಲ್ಲಾರೆ ಸ್ಟಾರ್ಟ್ ಮಂತಿದ್ದೇನೆ ಕೊಲಂಬಸ್ ಬೊಕ್ಕ ಈ ಸೈಡ್ ಬ್ರೇಕ್ ಡ್ಯಾನ್ಸ್ ಉಂಡು ದೈಟ್ ಜಾಯಿಂಟ್ ವೀಲ್ ವೇಟಿಂಗ್ ಉಂಡು ಅಂತಲೇ ಚೆಂಡು ದಂಟೊಂದುಲ್ಲೇರು ಜೋಕುಲು ನಮ್ಮ ಜೋಕ್ಲೆಗ್ ಜಾತ್ರೆ ಬತ್ತನ ಗೊಬ್ಬುನ ಬೋಡು ಅಯ್ಯೋ ಬೋಡು ಒಂದು ಬೋಡು ಪಂದ್ರೆ ಒಂದೊಂಜಿ ಬಾಲೆತ್ತಲಿ ಐತ ಆತಿಗೆ ಮನ್ನಡು ಗೊಬ್ಬೊಂದುಂಡು ಈತ ಪಬ್ಲಿಕ್ ಉಲ್ಲೇರು ಒಂಜಿಲ ತೂಪುಜಿ ಮನ್ನಡು ಗೊಬ್ಬುನಿಟ್ಟೆ ಬಿಸಿ ಉಂಡು ದೇವಸ್ಥಾನದ ಅಲ್ಪ ಬಾರಿ ಲೈಟಿಂಗ್ ಪಾಡ್ದೇರು ತುಯ್ಯರ್ನೆ ಬಾರಿ ಪೊರ್ಲು ತೋಜುನೆ ನನ್ನ ಮಾಮಿಲ ಹಸ್ಬೆಂಡ್ಲ ಪೋಯಿರು ದೇವಸ್ಥಾನದಲ್ಲ ಎಂಕ್ಲು ಮುಲ್ಪನೆ ಪಿದೈವೆ ಉಂತ್ಯ ಅಂಚನೆ ರಥ ತುಲೆ ರೆಡಿ ಆವೊಂದುಂಡು ಶನಿವಾರ ಮಹಾರಥೋತ್ಸವ ಶುಕ್ರವಾರ ಕಡೆ ಚೆಂಡು ಹಾಕಂಡು ಅವ್ವ ಪಂಡಿದೆ ಮುಡ್ಚಿ ಬಂದೆ ಮುಳ್ದ ತಿರ್ಗಿ ಒಂದು ಓಲ್ಡ್ ಸ್ಟೈಲ್ ಆದನೆ ದಾದಾ nada ಹೋದೆ ತಂದ ಅಮ್ಮನೇ ಸೋಕಿದ್ದ ಉಪನಕಲು ಒಳ್ಳೆಯದು 20 ಲಾಗೆ ಒಂದು ಬ್ಯಾಂಗಲ್ ಎಕ್ಸ್ಟ್ರಾ ಒಂದು ಬ್ಯಾಂಗಲ್ ಇತ್ತು ಒಂದು ಶೋ ಬೋಡಾ ಹಂಡ್ರೆಡ್ಗೆ ಈಗ 100 ವರ್ಷ 100 10 ಆವಮ್ಮನಿಕ್ ದೆತ್ತನು ಅಂಚಿ ನಿಶುಗುನ್ನುವೆ ಆಡ ಅಂಚಿನ ಎತ್ತನ ಅಂದು ನಿಜ್ಜ ಆಡ ಇಂಚಿನ ಸರಿ ಉಂಡಾತ ಅಮ್ಮ ನೆತ್ತ ಪೀಸ್ పోతుంది మళ్ళీ జత ಅಮ್ಮ ಆಮೇಲೆ ತೆಗಿಲ್ಲ
ಐಕಾ ಏತ್ಗೆ ಏತ್ಗೆ 80ಗೆ ಒಂದಕ್ಕೆ 80 75 ವರ್ಷ ಐಕ್ ಹೊರಗೊಚ್ಚಿ ಹಾಕಲ್ಲ ನೆಕ್ ಮಾಡ ಹೊರಗೊಚ್ಚಿ ಪಂಡತ ಕೊತ್ತೆ ಏತಿಗೆ ವರ್ಷತೆ ಬಿಸಲೆ ಏತಂತೂ ನಾವು ನಾಳೆ ಬಕ್ಕ ಜೀಪೇ ಮಾಡ್ಬೇ ಬಂಡೇರು ಇಯರಿಂಗ್ ಕಲೆಕ್ಷನ್ ಮಸ್ತ್ ಇತ್ತಂಡು ಇನ್ನಿ ಮತ್ತು ಶಾಪಿಂಗ್ ಮನ್ಪುನಕ್ಲೆ ಪೂರ ಇನ್ನಿ ಎಡ್ಡೆ ಇತ್ತಂದೆ ಆಪಂಡು ನಾನು ರಶ್ ಆಪುಂಡು ಇನ್ನು ಆತ್ ರಶ್ ಇಜ್ಜಾಂಡು ಒಂತೆ ರಶ್ ಇತ್ತು ನಂಚದು ಇಂಕುಲ ತೋಂದ್ಪೋಯಿ ಅಣ್ಣನ ಕೊನೆಯ ಅಮೌಂಟ್ ಮುಗಿಂಡು ಮೊಬೈಲ್ ನೆಟ್ವರ್ಕ್ ನಂಗೆ ತಿಕ್ಕೊಂಡಿಜ್ಜ ನಂಚ ಜಿ ಪೇ ಪೂರ ಆವೊಂದಿಜ್ಜಾಂಡು ಅವೇ ಪ್ರಾಬ್ಲಮ್ ಅಣ್ಣ ಕೆಲವು ತೂಯಿನ ಐಟಮ್ ಬುಡ್ದು ಬತ್ತ ಅಮೌಂಟ್ ಮುಗಿ ಬಕ್ಕದೆ ತೂಯಿನ ಪೂರ ಬುಡ್ದೆ ಬತ್ತ ಎಂಕ್ಲೆ ಗಂಡ ಮಲ್ಲೆಜ್ಜಿ ಕೈ ತಲ್ದಕ್ಕುಲು ಎಂಕ್ಲು ಎಲ್ಲೆಲ್ಲ ಪೋಪ ಎಲ್ಲಂಜಿಲ್ಲ ಪೋಪ ಎಂಕ್ಲೆ ಕನೋಲಿ ನಿಕ್ಲೆ ಎಲ್ಲ ದೂರ ತಕ್ಕಲು ಬರ್ಪಿನಕ್ಲು ಇತ್ತಂಡ ನಿಕ್ಲೆಗೆ ಅಮೌಂಟ್ ಅಂತೆ ಪತ್ತೊಂಬಲ್ಲೆ ಮೊಬೈಲ್ ನಂಬೊಚ್ಚಿದೆ ಪಂಡ ಮುಲ್ಪ ಆವೊಂದಿ ಇಜ್ಜಿ ಏರ್ನಲ ಜಿ ಪೇ ಅಂತೂ ಆಪಿನ ಜೇತ್ ಟ್ರೈ ಮಂತನಲ್ಲ ಜಿ ಪೇ ಆವೊಂದಿಜ್ಜಿ ಮಸ್ತ್ ಜನ ಅಂತೂ ಏನು ಜಿ ಪೇ ಮಂತೊಂದಿತ್ತೀರ ಅಂಡ್ ಆವೊಂದಿಜ್ಜನ್ ಜಿ ಪೇ ನೆಟ್ಟು ಗೊಬ್ಬುನೆನ್ ತೂಪವರೆ ಅನ್ ಮಾಮಿ ನೀಟಿಲ ತೊಂಬತ್ತಿನರೆ ಕಾರ್ ಬೇನೆ ಒಂದಿತ್ತನೆ ಕೊಂಚ ಚೇರ್ ಅಲ್ಪ ತಿಕ್ಕಂಡು ಅಲ್ಪ ಕುಲ್ಲಾಯೆ ಉಂತ್ಲೆ ನೆಟ್ ಜನ ಆನಗಿತ್ತೆ ಗೊಬ್ಬುನೇನು ಒಂಜಿ ತೂವೋಡು ಪಂದರೆನ್ ಕುಲ್ಲಾಯಿನಿ ಅವನೊಂಜಿ ಗೊಬ್ಬುನೆನ್ ತೂವೋಡೈಟ್ ಆತು ಒಂಜಿ ಡೇಂಜರಸ್ ಗೇಮ್ ಎಂಕು ಅಕ್ಕುಲು ಕುಲ್ದೇರಿ ಎಂಕ್ ಮೂಲು ಹಾರ್ಟ್ ಬೀಟೇನ ಮಿತ್ತು ತಿರ್ತಾ ಒಂದಿತ್ತಂತುಲೆ ಮಕ್ಕಳು ಗೊಬ್ಬುವೆರು ಅಯ್ಯೊಪ್ಪ ದೇವರ ಈ ಸೀನನ್ ತೂನಾಗಂತೂ ಎಂಕತ್ತು 1 ಕೋಟಿ ರೂಪಾಯಿ ಕೊರ್ದು ಟಾಸ್ಕ್ ದಿನಲ್ಲ ಯಾನ್ ಕುಲ್ಲಾಯಿತುಲೆ ಇಂಚ ಫುಲ್ಲು ಉಲ್ಟ ಮನ್ಪುವೆರು ಎನ್ನ ಮಾಮಿ ಎಂತದು ಪೋಡಿದೆ ಪೋತಿರಿ ಒಪ್ಪ ದೇವರೈಟ್ ಎಂಚ ಕುಲ್ವೆರ್ತೆ ಎಂತ ಪನೊಂದಿತ್ತೇರು ಈ ಗೇಮನ್ನು ಗೊಬ್ಬುನೇ ಇಡ್ದು ಒಂದೇನು ಉಂತೊಂದು ತೂಪಿನನೆ ಒಂಜಿ ಖುಷಿ ಯಾನೊಂದು ಮುರಣಿ ಪೋನಗ್ಲ ನೆಟ ಉಂತೊಂತೀಯೆ ಇನ್ನಿಲ್ಲ ನೆಟ ಉಂತೊಂದು ಒಂದುಲ್ಲೆ ತೂಪಿನನೆ ಬಾರಿ ಖುಷಿ ನೆಟ್ ಇನಿ ಜಾಸ್ತಿ ಬಾಯ್ಸೇ ಕುಲ್ದೇರು ಮುರಣಿ ಗರ್ಲ್ಸ್ಲ ಕುಲ್ದಿತ್ತೇರು ತುಲೆ ಪಬ್ಲಿಕ್ ತುಲೆ ನಿಕುಲೋರ ಏತ್ ಜನ ಉಂತೊಂದು ತೂವೊಂದುಲ್ಲೇರು ಕುಲ್ದಿನಿ ಒಂತೇನೆ ಜನ ಸುತ್ತಲ ಬ್ಯಾಕ್ ಸೈಡ್ಲ ಫ್ರಂಟ್ ಸೈಡ್ಲ 2 ಸೈಡ್ಲ ಜನ ಉಂತೊಂದು ತೂವೊಂದುಲ್ಲೇರು ಭಯಂಕರ ಗೇಮ್ ಮರ್ರೆ ಒಂದೊಂಜಿ ಒಂದು ಫಸ್ಟ್ ಟೈಮ್ ಬೈದಿನಿ ಬಲ ಚಿನ್ನು ಎಂಕ್ಲೆನ ಜಾತ್ರೆ ತಿರ್ಗದಾಂಡೆ ಎಂಕ್ಲು ನನ್ನ ಪಿದಾಡ್ನಿ ಇಲ್ಲಾಡೆ ನನ್ನ ಹಸ್ಬೆಂಡ್ ಮಾಮಿ ವಸ್ತು ಮತ್ತು ತುಂಬೋತೇರು ಎಂಕ್ಲೊಂದು ಸ್ವಲ್ಪ ಜ್ಯುವೆಲರಿ ತೊಗೊಂಡಿದ್ದ ಅನ್ಪಲ ಜಿ ಪೇ ವರ್ಕ್ ಆಯ್ದು ತೀರ ಬುಡ್ದು ಬರ್ತ ನಾನೆಲ್ಲ ಪೋಯಿ ತಂದೆ ಆಸ್ಪತ್ರೆ ಪೋಯಿ ತಂದು ತೀರ ಬುಡ್ದು ಬರ್ತ ಜಾತ್ರೆಗೆ ಪೋದು ಬತ್ತ ಗಂಟೆ ಒರ್ಮ 10 ಟೈಮ್ ಪೋಯಿ ನನಗೆ ಗೊತ್ತಾಯ್ಜಿ ಎಂಕಲ್ ಈತ್ ಶಾಪಿಂಗ್ ಮಂತೈನಿ ಕೆಲವು ಮಾತ ಬಾಕಿ ಆಂಡ್ ಅಲ್ಪ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಂಡ್ ಕೊನತಿನ ಕ್ಯಾಶ್ ಮುಗಿಂಡು ಗೂಗಲ್ ಪೇ ಮಾತ ಆಯ್ಜಿ ಇಂಥದ್ದು ಕೆಲವು ಐಟಮ್ಸ್ ಬಾಕಿ ಆಂಡ್ ನಾನು ಎಲ್ಲೆಲ್ಲ ಹಂಚ್ ಪೂರ ಪೋಪ ತಾಪಗ ತೂಕ ಹಾಂ ಪೇಪರ್ ಹಾಂ ಅವೆನ್ನ ಮಗಲ್ಗದೆ ತೊನ್ಯ ಅಲ್ಲ ಮೊಬೈಲ್ ಕವರ್ ಒಂದು ಎನ್ನ ಮಗಲ್ನ ಒಂದು ಎನ್ನ ಒಂದು ವರ್ಷುನ ಒಂದು ಲಿಶುನ ಒಂದು ಇಯರಿಂಗ್ 100 ರೂಪೀಸ್ ಒಂದು ಎನ್ನ ಮಗಲ್ನ
ಒಂದು 100 ಒಂದು ಪೂರ 150 ಒಂದು ಪೂರ 10 ರುಪೀಸ್ ಒಂದು 10 ఒక ಕಾಜಿ ಮಾಮಿನ ಕಾಜಿ ಕೊರಿಗೆ ಬಾಲೆ ಒಂದು ಕಾಜಿ ಒಂದು 100 ರುಪೀಸ್ 12 ಒಂದು ಡಜನ್ಗೆ 100 ರುಪೀಸ್ ಒಂದು ಪೂರ 10 ರುಪೀಸ್ ಒಂದು 100 ರುಪೀಸ್ ಎಂಕ್ ಇಷ್ಟ ಹಣ್ಣೊಂದು ಎಂಕ್ ಲಾಪುನೆ ನಮ್ಮ ಮಗಲಿಗೆ ಲಾಪುನು ಅವು 20 ವಿತ್ ಶೋಕ್ ಉಂಡು ಭಾರಿ ಶೋಕ್ ಉಂಡು ಅದ ಬರ್ತೆ ಸೋಕೇಸ್ ಇದ್ದಿಲ್ಲ ನಿಕ್ಕೆ ಇಷ್ಟ ಇದ್ದಿಲ್ಲ ನಿಂಗೆ ಇಷ್ಟ ಅಣ್ಣ ಒಂಥರ ಆ್ಯಂಟಿಕ್ ಪೀಸ್ ಕೊಂಡು ಸೋಕೇಸ್ ಅನ್ನ ಇಪ್ಪಟ್ಟು ಬಂದೇ ತೊಂದು ಓಲ್ಡ್ ಮಾಡೆಲ್ ಅವು ಶೋಕದ ಗಾಡಿ ಈ ಇದು ಶಾಪಿಂಗ್ ಎಂಕ್ಲ ನಾ ಒಂದುದಾದ ಗೊತ್ತಿಲ್ಲ ಒಂದು ಆಯಿಂಟ್ಮೆಂಟ್ ಲಾಸ್ಟ್ ಟೈಮ್ ಪೋಯಿನ ವರ್ಷ ಜಾತ್ರೆಡಿ ರಡ್ಡು ದೆತ್ತೊಂದಿತ್ತೆ ಒಂದು ಕೈ ಮತ್ತು ಬೇನೆಗೆ ನಂಗೆ ಮಸ್ತ್ ಎಡ್ಡೆ ಆಪುಂಡು ಜಾಯಿಂಟ್ ಪೇನ್ಗೆ ಮಸ್ತ್ ರಿಲೀಫ್ ಆಪುಂಡು ಬ್ಯಾಕ್ ಪೇನ್ಗೆ ಮಾತ ಪೊಯ್ ಸರ್ತಿ ರಡ್ಡು ದೆತ್ತೊಂದೆ ಈ ಸರ್ತಿ 4 ದೆತ್ತೊಂಡೆ ಒಂದು ಮಾಮಿ ಬೋರ್ಡ್ ಪಂಡೇರು ಅರೆಗ್ ದೆತ್ತೊಂಡೆ ಒಂದು ಹಸ್ಬೆಂಡ್ ಬೋರ್ಡ್ ಪಂಡೇರು ರಡ್ಡಿ ಆನ್ ದೆತ್ತೊಂಡೆ ತರೆ ಬೇನೆ ಶೀತ ಮಾತೆಕ್ಲ ಆಪುಂಡು ಒಂದೇ ವರ್ಷನ ಕಾಜಿ ವರ್ಷನ ಕಾಜಿ ಒಂದು ವರ್ಷ ಎಲ್ಲ ದೆತ್ತೊನ್ವೆ ಒಂದು ತುಲೆ ರಡ್ಡು ದಿನ ನಮಕ ಜಾಲಿಡ್ ಮಾತೆಕ್ಕುನು ಜಾತ್ರೆ ಇನ್ನಿತ್ತಾಂಡೆ ನಾನು ಎಲ್ಲೆಲ್ಲ ಪೋರೆಂಡು ಅದ ಓಕೆ ಫ್ರೆಂಡ್ಸ್ ನಾನು ಓನಸ್ ಮನ್ಪುನು ನನ್ನ ವರ್ಷ ಪುರಗಿತ್ತ ಮೀಯರೆಂಡೋರ ಧೂಳು ಉಂಡ ಈಗ ಎಂಕುಲು ಸಂತೆ ತಿರ್ಗಾರ ಪೋನ ಮೀದು ಪೂಪುಜ ನಾನು ಫ್ರೆಶ್ ಅಪ್ ಆದು ಒನಸಾನ ಗಂಟೆ 11 ಆಪು ಓಕೆ ಫ್ರೆಂಡ್ಸ್ ಇನ್ನಿತ್ತು ಈ ವ್ಲಾಗ್ ನೀಟಾಗಿ ಎಂಡ್ ಮಂತೊಂದಿಲ್ಲ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ ಪೊಳಲಿಗೆ ಜಾತ್ರೆ ಮತ್ತು ಬರ್ರೆತ್ತಿನಕುಲು ಬಲೆ ಎಲ್ಲೊಂದು ಶನಿವಾರ ಮಹಾರಥೋತ್ಸವ ಆದಿತ್ಯವಾರ ಲಾಸ್ಟ್ ಆಪುನ್ ಜಾತ್ರೆ ಸಂತೆ ತಿರ್ಗಾರ ಬರ್ಪಿನಕುಲು ಕ್ಯಾಶ್ ಪತ್ತೊಂಬಲೆ ಗೂಗಲ್ ಪೇ ಮತ್ತು ಆಪುಜಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಉಂಡು ಕ್ಯಾಶ್ ಪತ್ತೊಂದೇ ಬಲೆ